ದುಬೈಡ್ ಬರ್ಸ ಬರೋದುಂಡು ಐಕೋಸ್ಕರ ಲೈವ್ ಬರ್ತೀನಿ ಕ್ಷಮೆ ಪಡು. ಚಂಡಿ ಚಂಡಿ ಉಂಡು ಮಾರ್ರೆ. ಸಾವು ಮಾತೆರ್ಲ ತೂಲೆ ಭಯಂಕರ ಬಾರಿ ಜೋರ್ದ ಬರ್ಸ ಬರೋದುಂಡು. ಅಲೆ ಬೊಲ್ಲ ಪೋವೊಂದುಂಡು, ಅಲೆ ನೀರು ಜತ್ತೊಂದುಂಡು. ಭಯಂಕರ ಬರ್ಸ, ಭಯಂಕರ ಬರ್ಸ. ಇಂಚ ಎಲ್ಲೆ ಇಂದೇ ಒಂಜಿ ದಿನ ಕಂಟಿನ್ಯೂ ಬತ್ತನ ಎಲ್ಲ ರಜೆ ದಾವಂಪಾರು ಮಾತೆರ್ಲ ಒಳ್ಳೇದು ಮಾರೆ. ದಾಲ ಉಂಡ ಬರ್ಸಗ್ ಬರ್ಸಗ್ ಉಂಡು ದಾದನ್ನ ಎಂಕ್ಲು ಮುರ್ಕುವ ಮೂಲು ಮೂಲು ಒಂಜಿ ದಿನ ಬರ್ಸ ಬರ್ತನೆ ಯಾವ ಮಾತ ಮುರ್ಕುದು ಪೋಪುಂಡು. ಅಂಚಾತನ ಅವಸ್ಥೆ. ತೆಡ್ಲುಲ್ಲ ಉಂಡು ತೆಡ್ಲುಲ್ಲ ಅಷ್ಟು ಲಸ್ಟ್ ಜಸ್ಟ್ ಕೊಂಚ ಲೈವ್ ಬತ್ತೀನಿ ಓಡಿಗೆಲ್ಲ ಆಪುಂಡು. ದಾದ ಆಪುಣ ಒಂದು ಗಾಳಿಲ ಹಾಕೊಂದುಂಡು ದೊಂಡೆಡ್ ಕಫಲ ಉಂಡು. ನಮಸ್ಕಾರ ಐನ್ ಜನ ಉಲ್ಲೆರ್ ನಮಸ್ಕಾರ ಮಾತಾಡಗ್ಲ ಸರಿಟ್ ಉಂತಾರ ಒಂದಿಜ್ಜಿ ಗಾಳಿ ಹಾಕೊಂದುಂಡು ಪಾಪ ಅಂಡದು ಮಾತಲ್ಲ ಉಲ್ಲ ಬೆಚ್ಚ ಬೆಚ್ಚ ಅದು ಕುಲ್ಲುಂದಿರು ಯಾನ್ ಚಳಿಕ್ ಪಿದಯಿ ಬೈದೆ ನಿಕ್ಲೆ ಒಂಜಿ ಬರ್ಸ ತೋಜಿಪಾಯೆರೆ. ನಮಸ್ಕಾರ ಮಾತೆರೆಗ್ಲ. ಚಂಡಿ ಚಂಡಿ ಬರ್ಸಗ್ ಬಾರಿ ತಂಪು ತಂಪುದ ಗಾಳಿ ಬೀಜೊಂದುಂಡು. ತೂಲೆ ಬರ್ಸ ಎಂಚ ಬರೋದುಂಡು ಉಂದು ಊರುಡು ಬರ್ಸ ಬತ್ತನ ಕಾಮನ್ ಅತ್ತೆ. ಮೂಲು ಬರ್ಸ ಬನ್ನಗ ಮಯ ಮಯ ಒಂದೊಂದು ಜೋಕುಲು ಮತ್ತೆ ನಲ್ತೊಂದು ಡ್ಯಾನ್ಸ್ ಬಂದು ಇತ್ತ ಮೂಲು. ಅಯ್ಯೋ ಅದೊಂದು ಬರ್ಸ ಬರಂತುಲೆ ಇತ್ತೆ ಒಂಚೂರು ಬರ್ತಾವಡು. ಓ ಜಪ್ಪು ಮಾರೆ ಶೈಲು ಬಾಯ್ ಜಪ್ಪುನು ಓಡೆ ಜಪ್ಪರಾಬಜಿ ಬರ್ಸ ಬನ ಖುಷಿ ಆಪುಂಡು. ಅಲ್ತುಲೆ ಬೊಲ್ಲ ಪಾನಿ ಆಯಾ ಬಸ್ ಜಸ್ಟ್ ಒಂಜಿ ಅರ್ಧ ಗಂಟೆ ಬರ್ಸ ಬತ್ತೀನಿ ನೀರು ಬತ್ತು ಫುಲ್ ಅದಾಂಡು. ನನ ಓಡೆ ಪೋಪುಣ ಗಾಡಿ ಓಡೆ ಪೋಪುಣ ನೀರು ದಾಲ ಬಂಡ್ರಾಬಜಿ. ರಜೆ ರಜೆ ಅಕ್ಷಯ್ ಕುಮಾರ್ ರಜೆ ಎಂಕ್ಲೇನು ಶನಿವಾರ ಅತ್ತೆ ವೀಕೆಂಡ್ 2 ದಿನ ರಜೆ. ಭಯಂಕರ ವರ್ಷ ನೀರು ಬೂರೊಂದು ಪಾಪ ಆಂಡದು. ಶೈಲು ಬಾಯ್ ಎಲ್ಲ ನಾಳೆ ಹೇಗೆ ಕಟೀಲು ಪ್ರೀಮಿಯರ್ ಲೀಗ್ ಅಜ್ಮನಲ್ಲಿ ಬರ್ಸ ಉಂಟಾ? ಜೋಕು ಮಾತ್ರ ನಲ್ತೊಂದಿತ್ತು ಅಲ್ಲ ಮುಟ್ಟಾಕ್ಲೆಗ್ ಒಂಜಿ ಬರ್ಸ ಬಂದು ಬಾರಿ ಖುಷಿ ಬಾರಿ ನಲ್ತೊಂದಿತ್ತೇವೆ. ಇನಿ ಆಂಡಲ ಮೀಲ ಓಂದಿಚು ಐಕ್ಕೆ ಬಿದಾಯ ಬತ್ತೀನಿ ಬಾಯ್. ಇನಿ ಆಂಡಲ ಮೀಕ ಬಂದಿದ್ದು ಮೀಯರ ಬತ್ತೀನಿ ಬಿದಾಯ್ ಬಾಯ್. ಇಂಟರ್ನ್ಯಾಷನಲ್ ಸಿಟಿ ಬೊಲ್ಲಾಮೆ ಮುರ್ಕ್ತಾಯ ಅಜನ ವರ್ಷ ಉಂಡಿಗೆ ಒಂದಾ ಪೋಯಿನಿ ಆಯ್ಲಕ್ಕನೆ ಎಲ್ಲ ಬರ್ಸ ಬರ್ತದ ಬೊಟ್ಟಿನ ದೇವರ ನಾಟಕ. ನಮ್ಮ ಪ್ರೀಮಿಯರ್ ಲೀಗ್ ಎಡ್ಡೆಡ್ ಆವಡ್ ಯಾನ್ ಬರೀ ಕಾರ್ನರ್ ಬತ್ತೆ ಜಾಸ್ತಿ ಹೊಡೆ ಆಪು ಜಂಕ್ಲಿಗ್ ಚಲಿಟ್ ಗಾಳಿ ಹಾಕೊಂದುಂಡು. ಸೊ ಎಂಚೆಲ್ಲರ ಪೂರಕ್ಲ ವ್ಲಾಗ್ ಮಲ್ಪರೆ ಆಪುಜಿ ಲೈವ್ ಬತ್ತೀನಿ. ಬರ್ಸ ಬರ್ನಾಗ ಒಂಜಿ ಬೆಚ್ಚ ಬೆಚ್ಚ ತಿನ್ಕ ಒಂದು ಆಪುಂಡು. ಬೆಚ್ಚ ತಿನ್ನದಾಲೆ ಜಿತ್ತೆ ಅದಕ್ಕೆ ಒಂದು ಟೊಪ್ಪಿ ಪಾಡೊಂದು ಕುಲೊಂದೆ ದೊಂಡೆದ ವಾಯ್ಸ್ಲ ಬೋತುಂಡು. ಶೈಲು ಬಾಯ್ ನೀನು ಎಂತ ಮಾಡುದ ನೀನು ಆಫೀಸಲ್ಲಿ ಸುಮ್ಮನೆ ಬರಲಿ ಆಗಲ್ಲ ಇಲ್ಲಿ ಬಂದು ಗಟ್ಟಿ ಮಲಗು ಸುಮ್ಮನೆ. ಮಾತು ಆಫೀಸ್ ಇರಲಿ ನಮ್ಮ ಮಾತ್ರ ವೀಕೆಂಡ್ ಅದು ಇಲ್ಲಲ್ಲ ನಮಗೆ 2 ದಿನ ರಜೆ ಅಂಚ ಏರುಲ್ಲೇರು ಐದು ಜನ ಕುಲು ಒಂದು ಪಾತ್ರ ಅದು ನಮ್ಮ ಒಕ್ಕಡೆ ಬ್ಲಾಗ್ ಮಂತೀನಿ ಬ್ಲಾಗ್ ಅದು ಲೈವ್ ನೋಡಿ ನೋಡಿ ಮಳೆ ನೋಡಿ ಮಳೆ ಅಗೋ ಬರ್ಸ ಒಂತೆ ಬರ್ತಾವಡು ಒಂದು ಫುಲ್ ಬೊಲ್ಲ ಅದು ಗಾಡಿ ಆಪ್ ಒಂತೆ ಬರ್ತಾನದು. ಓಕೆ ನೇತ ಅಪ್ಡೇಟ್ ಕೊರೋದಪ್ಪ ಬೊಕ ತಿಕ್ಕುವ ಓಕೆ. ಅದು ಎಂತ ಸೈಲು ಬಾ ಎಂತ ಮಾಡುದು ಇಜ್ಜಿ ಎಲ್ಲ ಎಡ್ಡೆ ಎಡ್ಡೆ ಆಪುಂಡು ತುಲೆ ತೊಂದರೆ ಇಜ್ಜಿ. ಇನ್ನಿಕ್ಕೆ ಕಾಲ್ ಬಂತು ಪನ್ಪೆ ಈರ್ಲೊಂಜಿ ಮೆಸೇಜ್ ಪಾಡ್ಲಿ. ಶ್ರೇಯು ಯಾನು ಕುಡ್ಲ ವೈದ್ಯ ಮಾರೆ ಅವು ಎಂಕ್ಲು ಪಕ್ಕದ ಸ್ಟೇಟಸ್ ಪಾಡ್ನು ಲೊಕೇಶನ್ ಪಾಡ್ದು ಲೊಕೇಶನ್ ಪಾಡ್ದು ಸ್ಟೇಟಸ್ ಪಾಡ್ದು ಎಂಕ್ಲೆ ಬೇಲೆ ಇದ್ದದ ಬೇತೆ ಅವೇ ಕುಡ್ಲಾಗ ಬಂದಿಲ್ಲ ಕುಡ್ಲಾಗ ಬರೋದಿಲ್ಲ ಯಾವಾಗ ಬರ್ತಾನೆ ಗೊತ್ತಿಲ್ಲ. ಅಲ್ಲಿ ಫ್ಲೈಟ್ ಬಂದ್ ಮಾಡಿದ್ರಂತೆ ಮಾರ ಎಂತ ಮಾಡುದು. ಗೌತಮ್ ಪೂಜಾರಿ ಹಾಯ್ ಯಬ್ಬ ಬೊಕ ದಾದ ಮಂಪುನಿ ಕುಡ್ಲಾಗ ಬರ್ರ ಅಂಚನೆ ಮಂಪುನಿ ಕುಡ್ಲದ ಲೊಕೇಶನ್ ಪಾಡ್ನೆ ಕಡಪರ್ನು ಮುಲ್ಲ ಬರ್ಸ ಜೋರುಂಡು ರಾಹುಲ್ಲ ಭಯಂಕರ ಬರ್ಸ ಜೋಕುಲು ಡ್ಯಾನ್ಸ್ ಬಂದಿಲ್ಲ ಬಾಲೆ ಬಾಲೆ ನಲ್ತೊಂದುಂಡು ಅದು ಫುಲ್ ಜೋರು ಬರ್ಸ. ಭಯಂಕರ ಬರ್ಸ ಬರೊಂದುಂಡು. ತೋಲಿ ಮ್ಯಾಚ್ದ ಮಾತಾ ಪಾಲಿತ ವಿನ್ ಆತಿನ. ಎಸ್ ಎಸ್ ಅವು ಕುಡ್ಲಡತ್ತು ದುಬೈಡ್ ದುಬೈಡ್ ಮ್ಯಾಚ್ ವಿನ್ ಆಯ್ನ ಎಂಕುಲು ರೇಂಜರ್ಸ್. ಪದಾದ ವಿಶೇಷಂ ಕಾಲೇಜಿ ಇಲ್ಲದ ಊರ್ದ ಇಲ್ಲದ ಫೀಲ ಒಂದುಂಡು. ತಂಪುದ ಗಾಳಿ ಹಾಕನಾಗ ಶೀತಾಜಿನ ಮಲ್ಲೆಜ್ಜಿ. ಜೋಕುಲು ನನ್ನ ಬಾಲೆ ನಲ್ತೊಂದುಂಡು ಮಗನದು ಅಲ್ತಲೆ ಅಕ್ಲೆ ಖುಷಿ ಆತನು ಬಾಲೆ. ಪಪ್ಪ ಆಮೆಟುಂಡು ಮಗಳು ನಲ್ತೊಂದುಂಡು. ಅಯ್ಯವ್ವ ಬಾಲೆ ಭಾರಿ ಖುಷಿ ಆತನು. ಅವಲೊಂಜಿಂದು ಅವಳು ನರ್ತೊಂದುಂಡು ಮೂಲ ನಲ್ತೊಂದುಲ್ಲೇರು ಕಾರದಲ್ಲಿ ಯಾವ್ದುಲೆ ಬತ್ತೀನಿ ಬೊಲ್ಲಡು. ವಾ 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 क्या बरसा है, क्या बरसा है, फुल्लु नीर है. ಹಾಯ್ ವಿದ್ಯಾ, ನಮಸ್ತೆ. ಅಯ್ಯೋಯ್ಯೋ. ಓಕೆ ಗಾಯ್ಸ್, ಬರ್ಸ ಜೋರುಂಡು ಗಾಯ್ಸ್. ವರ್ಷ ಮಾಡು ನೀರು ಆ ಮೂರು ರಟ್ಟನು ಎಂತ ಮಾಡೋದು ಅಂಚ ಮಾತ ವಿಷಯ. ಬರ್ಸತನಂಜಿ ಎಂಕಲಂಜಿ ಗೊಬ್ಬು ಗೊಬ್ಬುದಾದ ಗೊಬ್ಬು ಎಲ್ಲ ಇತ್ತಂದು ಎಂಚಿನ ಗೊತ್ತುಜ್ಜಿ. ಗೊಬ್ಬು ದೇವರ ದಯಟ್ ದಾಲ ಅವನ ಲೆಕ್ಕ ತೋಡು ಬೊಕ್ಕ ಬರ್ಸ ಉಂಡೆ. ಬರ್ಸ ಹತ್ತು ಮಾರ ಜೋರುಂಡು, ಭಯಂಕರ ಉಂಡಿ ಬರ್ಸ, ಭಯಂಕರ ಉಂಡು. ಒಂದು ಒಂಜಿ ದಿನ ಫುಲ್ ಬತ್ತಂಡ ಕಲಾಸ್ ಅಂಚ ಉಂಡು. ಅದ್ರಿ ಕೆಲಿದ್ ಕಿದರೆ ಬಾಯ್ ಕಿದರೆ ನಮಸ್ಕಾರ. ಭಯಂಕರ ಬರ್ಸ ಉಂಡು. ಐಕ್ ಬಂದೀನಿ ಮಾತಾಡಲೊಂಜಿ ಕೇನೊಂದು. ಬರ್ಸ ನೋಡಿ ಆನಂದಿಸಿ, ನಂದಷ್ಟೇ. ಬರ್ಸ ನೋಡಿ ಆನಂದಿಸಿ. ಮುಲಿಜ್ಜ ಮುಲುಪಂದು ಕುಡ್ಲಡುಪ್ಪನಕ ಮುಲಿಜ್ಜ ಉಲುಪ್ಪು ಮುಲಿಜ್ ಅಲ್ಲೆಲ್ಲ ಯಾವ್ದುಲೆ. ಏತ ಬಂದಲ್ಲ ಕುಡ್ಲಡ್ ಇತ್ತಲ್ಲ ಕಾಪುಜಿ ಬಾಲ ಜೋಕುಲ್ ಮತ್ತೆ ನಲ್ಲ ನಲ್ತು ಅಲಿಪುನವರು ಜೋಕುಲ್ ಡ್ಯಾನ್ಸ್ ಬಂದನಲ್ಲ. ಅದು ಗಾಡಿ ಪೋಂದುಂಡು ಮೊಗಲ್ ಉಂಡು. Nice to see. Ajman Ajman ನಿಜ ಶೈಲು ಬಾಯ್ ಪಂಡ ಅಜ್ಮಾನ್ ಬರ್ಸ ಉಂಡು. ಒಂದು ಅಲ್ಪ ಇಜ್ಜಿನ ಬಾರಿ ಖುಷಿ ಮಾರ್ರೆ. ಹಾಂ ಒಂತೆ ಬೊಲ್ಪು ಬೊಲ್ಪು ಬರ್ತುಂಡು ಎಂಚಿನ ಎತ್ತನೆ ಎಡ್ಡೆ. ಯಾಸ್ ಬರ್ಸ ಬತ್ತಿಂದ ಬಾರಿ ಎಡ್ಡೆ ಅಲ್ಲ. ಮ್ಯಾಚ್ ಆರುಂಡು ಬಾರಿ ಎಡ್ಡೆ ಡಾವು. ಸೊ ಸಿ you ಬೊಕ್ಕ ದಿಕ್ಕುವೆ. ಆಫ್ ಪಂಪೆ ಎಂಕ್ ಚಲಿಟ್ ಕುಲರ್ ಆಪುಜಿ. ಟಾಟಾ ಬಾಯ್ ಬಾಯ್.